ಪೂಜಿ ಐಕ್ ತೂಕ ಇನಿ ಒಂಜಿ ಮನ್ಪುಗ ಟ್ರೈ ಮನ್ಪುಗ ಅಂದ್ ಮನ್ಪುನೇನು ನೂದು ನೂದಾತಿ ಜಿರೆಗ್ ಈರಿ ಹಂಗತಿ ಎನ್ನ ಮದಿಮೆಗ್ ದಾದ ಕೊರ್ಪಾರಿ ಇರಿ ಗಿಫ್ಟ್ ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ newvlog. ಇನಿ ಕಾಲೇಜಿ ಕಂಟೆಂಟ್ ಡೈಲಿ ವ್ಲಾಗ್ ಮನ್ಪಂದೆ ಸುಮಾರು ದಿನ ಆದಿತ್ತುಂಡು ಅಂಚ ನನ್ನ ಸದ್ಯುಡು ದಾಲ ಫಂಕ್ಷನ್ ಎಂಚಿನ ವ್ಲಾಗ್ ಮಂತ್ ಪಾಡೋಲಿ ಪಂಡ ಅಂಚಾದ ಈ ವ್ಲಾಗ್ ಮನ್ಪುಗಂದು ಸ್ಟಾರ್ಟ್ ಮಲ್ತದೆ ಎಂಚಾಪನ್ ಗೊತ್ತುಜ್ಜಿ ತುಕ ಅಂಚ ಇತ್ತೆ ಕಾಂಡೆ 7 ಕಾಲಾತಲು ಅಂಚ ಇತ್ತೆ ಚೂರು ಜಾಲಡಿಪೋಡು ಜಾಳ್ಲು ಗಜ ಉಂಡು ಅಂಚ ಜಾಳಿ ಏತ ಅಡಿತನಲ್ಲ ಆತೆ ಮುಲ್ಪ ಮರ ಉಂಡು ಬಜಕ್ರೆ ಪೂರ ಬುರೊಂದೇ ಇಪ್ಪುಂಡು ಅಂಚ ಇತ್ತೆ ಫಸ್ಟ್ ಜಾಲಡಿಪೋಡು ಬೊಕ್ಕ ಚೂರು ಇಲ್ಲದಲ್ಲ ಈ ಬೇಲೆ ಉಂಡು ಅಡಿಪೆರೆ ಉಂಡು ಅಡಿತದು ಒಚ್ಚಿದು ಬೊಕ್ಕ ಬೇಲೆಗೆ ಪಿದಡೋಡು ಅಂಚ ಇನಿ ಚೂರು ಲೇಟ್ ಆ್ಯಂಡ್ 7 ಕಾಲಕ್ಕೆ 7:09 ಅಂಚ ಫಸ್ಟ್ ನಮ್ಮ ಜಾಲಡಿಪ್ಪ ಜಾಲರ್ತದಾಂಡು ನನ್ನ ಉಳ್ಳಾಯಿ ಅಡಿಪೋಡು ಇದು ಬೊಕ್ಕ ಬೇಲೆಗೆ ಬಿದ್ದೋಡು ಹೊತ್ತಾಂಡಿನಿ ಅಂಚ ಇತ್ತೆ ಡೈಲಿ ಲೇಟ್ ಆ್ಯಂಡ್ ಬೇಗ ಲಕ್ಕೋಡು ನನಗೆ ಕಾಫನಿ ಜೀತೆ ಚಳಿಲಾತ ಅಂಚ ಲಕ್ಕಿರ್ನೆ ಮನಸ್ಸು ಬರ್ಪುಜೆ ಅಂಚ ನನ್ನ ಇತ್ತೆ ಬೇಗ ಬೇಗ ಆಡ್ತದೆ ಬೇಲೆ ಕೊಡು ಚೂರು ಬಚ್ಚು ಅಂಚ ಕುಲೊಂದೆ ಬೊಕ್ಕ ನನ್ನ ಬೇಲೆ ಕೊಡು ಬೈಯಾಗ ಬರ್ತದೆ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮನ್ಕೊಡಾತ್ರೆ ತೂಕ ಇತ್ತೆ ಕಂಟಿನ್ಯೂ ಮನ್ಪರೆ ಹಣ ಮನ್ಪುವೆ ಈಜಿನ ಬೈಯಾಗೆ ಕಂಟಿನ್ಯೂ ಮನ್ಕೊಡಾತ್ರೆ ಐಕ್ಯಾನ್ ಡೈಲಿ ವ್ಲಾಗ್ ಲಕ್ಕ ಮನ್ಪರೆ ಪೂಜಿ ಎಂಕ್ ಟೈಮ್ ಏತಿ ಪೂಜಿ ಐಕ್ ತೂಕ ಇನಿ ಒಂಜಿ ಮನ್ಪುಗ ಟ್ರೈ ಮನ್ಪುಗ ಅಂದ್ ಮನ್ಪುನೇನು ಬೊಕ್ಕ ಅನಿಕಲ ಮತ್ತು ಚಾಂಡ ಅದಾದ ತಿಂಡಿ ಇದಾದ ಸ್ಪೆಷಲ್ ಏನಿದ್ದ ಕಮೆಂಟ್ ಮನ್ಪ್ಲೆ ಬೊಕ್ಕದಾದ ಲಾಸ್ಟ್ ವ್ಲಾಗ್ ಮತ್ತು ಪಾರ್ದೆ ಗೈಸ್ ಏನೇನ ಫ್ರೆಂಡ್ನ ಮದಿಮೆದ ಮತ್ತು ತೂಲೆ ಮಸ್ತ್ ಜನ ಸಪೋರ್ಟ್ ಮನ್ಪುಲೆ ನನ್ನಲ 10 ಜನ ನಿಕಲ್ ಸಪೋರ್ಟ್ ಮನ್ಪೋಡು ಎಂಕ್ ಇಂಚನೆ ಅಂಚ ತೂಲೆ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಮತ್ತು ಅಂಚ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಈತೇನ ತರೆ ಕಟ್ಟೊಂದುಲ್ಲೆ ಏನೋ ಕುಜಲ್ ಮಸ್ತ್ ಚಿಕ್ಕ ಗೈಸದು ಈತ ಒಂತೆ ಕುಜಲಿಪ್ಪು ನಿಂಗದಲ್ಲ ಲಾಂಗ್ ಹೇರ್ ಜಾಣಲ್ಲ ಮಸ್ತ್ ಚಿಕ್ಕ ಐನಿಂಕ್ ಬಾರ್ಚೆರೆನೆ ಮಸ್ತ್ ಪೊರ್ತಾಪುಂಡು ಮಸ್ತ್ ಚಿಕ್ಕಿಪ್ಪುಂಡು ನೆಕ್ ದಾದಾಂಡ್ಲ ಒಂಜಿ ಸೊಲ್ಯೂಷನ್ ಇತ್ತು ನೆಂಕ್ ಪಲ್ಲೆ ಬೊಕ ಇತ್ತೆ ನಾ ಹೇರ್ ಫಾಲ್ ಅಂಚನೆ ಜಾಸ್ತಿ ಆತುಂಡು ಬೊಕ ಡ್ಯಾಂಡ್ರಫ್ ಕಂಡ ಬಟ್ಟೆ ಉಂಡು ಇಂಕ್ ಹೆಡ್ ಆ್ಯಂಡ್ ಶೋಲ್ಡರ್ ಶ್ಯಾಂಪು ಪಾರ್ದು ಸಾಕಾದ್ ಪೋಂಡು ಪಾಂಡ ಕಮ್ಮಿ ಆಪುಂಡು ಇಜ್ಜಿ ಆಂಡ ಪಿರ ಅಂಚನೆ ಆಪುಂಡು ಡ್ಯಾಂಡ್ರಫ್ ಬೊಕ ದುಂಬು ಯಾನ್ ಮೆತ್ತೆ ಕಡೆದು ಪಾಡೊಂದು ಇತ್ತೆ ದುಂಬು ಯಾನೊಂಜಿ ಹೈಸ್ಕೂಲ್ ಡಿಪ್ನಾಗ ಅಂಚಪುರ ಅಪ್ಪಗಲ ಇಂಕ್ ಚೂರು ಡ್ಯಾಂಡ್ರಫ್ ಇತ್ತು ನಾವು ಪೋನಿತ್ತನು ಕಂಪ್ಲೀಟ್ ಆಂಡ ಇತ್ತೆ ಇಂಕ್ ಉದಸ್ಸಿನ ಅಂತ ಪೋತುನು ಇಂಕ್ ಪಂಡ ಬೇಲೆದು ಬತ್ತದ ಮತ್ತು ಟೈಮ್ ಇಪ್ಪುಜಿ ಸಂಡೆ ಮತ್ತು ಮನ್ಪೋಲಿ ಆಂಡ ಉದಸ್ಸಿನದಾದ ಪಂಡ ಇನ್ನು ಮೆತ್ತೇನು ಕಡೆದು ಪಾಡುಡು ಪಿರಾವು ಹೇರ್ ವಾಶ್ ಮನ್ಪೋಡು ಆಂಡ ಎತ್ತು ಪೊರ್ತಾಪುಂಡು ಅವು ಮಸ್ತ್ ಮಲ್ಲ ಬೇಲೆನ ಆಪುಂಡು ಉದಸ್ಸಿನ ಅದು ಇತ್ತ ಪಾಡಂದೆ ಕುಲ್ದಿನಿ ಅನ್ನ ಪಿರೋರ ಟ್ರೈ ಮನ್ಪೋಡು ಇಂಕ್ ಮೆತ್ತೆ ಕಡೆದು ಪಾಂಡ ಕಂಪ್ಲೀಟ್ ಅದು ಡ್ಯಾಂಡ್ರಫ್ ಪೋಪುಂಡು ಟ್ರೈ ಮನ್ಪೋಡು ಅದೆಲ್ಲ ಅವಾರ್ಡ್ ಉದಸ್ಸಿನ ಮಂತದ್ದು ಕುಲ್ ನಾವಂದತ ಗೈಸ್ ನಿಕಲ್ಲ ಎರಡ್ಲ ಡ್ಯಾಂಡ್ರಫ್ ಮಸ್ತ್ ಇತ್ತುಂಡ ಮೆತ್ತೆ ಕಡೆದು ಪಾಡ್ಲೆ ಪೋಪುಂಡು ಅವು ಕೈಪೇತ ಮೆತ್ತೆ ಅಂಚದು ಡ್ಯಾಂಡ್ರಫ್ ಕಂಪ್ಲೀಟ್ ಆದ್ ಪೋಪುಂಡು ಎಂಡನೇ ಸೊಲ್ಯೂಷನ್ ಉಂಡು ಆಂಡ ಇಂಕ್ ಮನ್ಪೆರ ಉದಸ್ಸಿನ ಆತಿ ತೂಕ ನಾನು ಟ್ರೈ ಮನ್ಪುಗ ಇನ್ನೊಂಜಿ ಅಮ್ಮ ಬಾರದೆರಿತ ಅಡ್ಡೆ ಮಂದಿದ್ದೇರು ನೆಕ್ ಪಜೆ ಮಡಿಕೆ ಅಂತ ಪನ್ಪೇರಿಗೆ ಎಂಕ್ ಗೊತ್ತೇ ಇಜ್ಜಂಡು ಎಂಕ್ ಇಂಚುಪ ಗೊತ್ತಾಯಿನಿ ತಪ್ಪುದಾರು ಅಂಚ ಬೊಕ ಏನು ಕನ್ನ ಚಾ ಪರ್ಪುನಿ ಕನ್ನ ಚಾ ಇನ್ನಿತ ಬ್ರೇಕ್ಫಾಸ್ಟ್ ಬೊಕ ಒಂದು ಬೈಯಾಗ ಮಲ್ದಿನ ವೀಡಿಯೋ ಏನು ಬೇಲೆದು ಬರ್ತದೆ ಒಂದು ದಾದ ಪಂಡ ಎಂಕಲ್ ಕಾಯಿನ್ ಕಲೆಕ್ಟ್ ಮಲ್ತದ ದೀಪ ಕಾಯಿನ್ಸ್ ನಮ್ಮ ಪರ್ಸ್ ಅಲ್ಪ ಮುಲ್ಪ ಮತ್ತು ₹1 ₹2 ದೀಪತ್ತು ಆಯ್ನು ಪೂರ ಒಂಜಿ ಡಬ್ಬಡ್ ಪಾರ್ದು ದೀಪುನಿ ಅವು ಸಿಂಟೆಕ್ಸ್ ದಂಚಿನ ಒಂಜಿ ಡಬ್ಬಿ ತಿಕ್ಕೊಂತು ಲೈಟ್ ಯಾನ್ಲ ಮಿಗ್ದಿಲ್ಲ 2 ಜನ ಕೊನಪದಿತ್ತ ಒಂಜೊಂಜಿ ಡಬ್ಬಿ ಆಂಡ ಯಾನು ಒಂತೆ ಮಂತದು ಅಂಚನೆ ಉಂತದಿತ್ತೆ ಬೊಕ ಆಲು ಫುಲ್ ಕಂಪ್ಲೀಟ್ ಮಂತಿತ್ತಲ್ಲ ಫುಲ್ ಬಾಕ್ಸ್ ಅಂಚ ಐನು ಗೆಂತೊಂದುಲ್ಲ ತಾತೊಂಡು ಪಂದು ಅಂಚ ಅಮ್ಮಲ ಗೆಂತೊಂದುಲ್ಲೇರ ಅಲ್ಲ ಗೆಲ್ತೊಂದುಲ್ಲಲು ಯಾನು ವೀಡಿಯೋ ಮಂತೊಂದುಲ್ಲ ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್. ನಾನು ಇನಿ ಪಿರಾ ಬ್ಲಾಗ್ ಕಂಟಿನ್ಯೂ ಅಂತಂದಿಲ್ಲ. ಇನಿ ಸಂಡೇ
ಅಂಚ ಪೂರ ಬೇಲೆ ಮಾತಾಂಡು ಲಕ್ಕಿನೇ ಲೇಟಿನಿ ಅಂತ ಸಂಡೆ ಆಯ್ತಾ ಲಕ್ಕದು ಚೂರು ಬೇಲೆ ಮತ್ತು ಅದೇ ಚಾ ಮತ್ತು ಪರ್ದಿತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ದಾಲೆ ಜಿಂಚ ನೀನು ಡೈಲಿ ವ್ಲಾಗ್ ಲಕ್ಕ ನಿಂಚನೆ ಕಂಟಿನ್ಯೂ ಮಾಡ್ತದೆ ಹೊಡೆಗೆ ಅರ್ಧಡು ಅಂತದಿತ್ತೆ ಅಂಚ ಎಂಕಲಿಲ್ಲ ಒಂದು ಅಜ್ಜಿ ಇಲ್ಲಿ ಕೈತಲಿಲ್ಲದ ಅಜ್ಜಿ ಬೈದೀರು ತುಪ್ಪಗಾನಿಕ್ಲಿ ಪಟಾತ್ ವೀಡಿಯೋ ಅಲ್ಲೇ ಇರ್ನ ಪಟಾದೆ ಪುನಿ ಏನ ಪಟಾತ್ ಸಾವು ಎಂಕು ಹಾ ಇರಗೆ ಏತ್ ಪ್ರಾಯ ಅಂಡಿ ಎನ್ನ ಮಾತ್ರ ಇರಗೆ ಏತ್ ಪ್ರಾಯ ಎಫಿರ ಅವೇ ಪಿರಾಯ ಏತ್ ಪಿರಾಯ ಏನೇ ಗೊತ್ತು ಓಟ್ ಹಾಕ್ಲು ನೋಡ್ತೀರಿ ಓಟ್ ಹಾಕ್ಲು ಏತಾವು ಒಂಜಿ ಎನ್ಪ ಕರಿಯ ಒಂದು ಎನ್ಪ ಗೊತ್ತಿದ್ದಿ ಕೋಡೆದ ವ್ಲಾಗ್ ಡಿಕಲ್ ತೂದಿಪ್ಪಾರು ಅಮ್ಮಲ ಮಿಗ್ದಿಲ್ಲ ಕಾಯಿನ್ಸ್ ಪೂರ ಲೆಕ್ಕ ಮಂತೊಂದಿತ್ತೀರು ಅವು ಯಾನ್ಲ ಮಿಗ್ದಿ 2 ಜನ ಎಲ್ಲ ಕಲೆಕ್ಟ್ ಮಾಡ್ಕೊಡು ನೆನಿತೀನಿ ನಾತಿನಿದ್ದೆ ಇದು ಚೂರು ಆದಿತ್ತನು ಬೊಕ್ಕ ಮಿಗ್ದಿ ಮಸ್ತ್ ಮಂತಿತ್ತಾರೆ ಅಂಚ ಟೋಟಲ್ ಕೌಂಟ್ ಮನ್ಪುನಾಗ 900 ಆದಿತ್ತನು ಅಂಚ ಅಂಗಡಿ ಹಿಡಿದು ಚೂರು ಕೊರ್ನಿ ಚಿಲ್ಲರೆ ಕಾಯಿನ್ಸ್ ಮತ್ತು ಬೋಡಾಪುನತ್ತ ಶಾಪಿಂಗ್ ಮತ್ತು ಅಂಚ ಅದು ಕೊರ್ನಿ ನಿಕ್ಲೆಗ್ಲ ಎರೆಗಂಡ ಇಂಚ ಅಭ್ಯಾಸ ಉಂಡ ಕಾಯಿನ್ ತಿಕ್ಕಿನ ಅಲ್ಪ ಅಲ್ಪ ಮತ್ತು ಕಂಡಿಡು ಅಲ್ಪ ಮುಲ್ಪ ಮತ್ತು ದೀದಿಪ್ಪುಣ 1 ರೂಪಾಯಿ 2 ರೂಪಾಯಿ ಕಾಯಿನ್ ಐನ್ ಮಾತ ಡಬ್ಬಿಗೆ ಪಾರ್ದಿಪ್ಪುಣಿ ಅಪ್ಪಾಗ ಒಂದು ದಿನ ಬುರ್ದು ತೂನಾಗ ಇಟ್ಟು ಅಮೌಂಟ್ ಆದಿಪ್ಪುಣು ಅಂಚಲ ಸೇವಿಂಗ್ಸ್ ಮನ್ಪೊಲಿ ಜೋಕ್ಲೆ ಪುರ ಎಡ್ಡೆ ಇಂಚ ಸೇವಿಂಗ್ಸ್ ಮನ್ಪೆರೆ ಚಿಲ್ಲರೆ ಮತ್ತು ಕೊರ್ಪೆರೆ ಅಮ್ಮನಕ್ಲು ಮತ್ತು ಐನ್ ಮತ್ತು ಡಬ್ಬಿಡು ಪಾರ್ದಿ ಒಲಿ ಅಂಚ ಪಿರ ಸ್ಟಾರ್ಟ್ ಮಂತದೆ ಮನ್ಪೆರೆ ಚೂರಾತು ನಿತ್ತೆ ಅಂಚ ಬೊಕ್ಕ ಚಾ ಮತ್ತು ಪರಿಹಾರ ಆದಾದ ತಿಂಡಿ ಪಲ್ಲೆ ಎಂಕ್ಲೆಗೆ ಚಪಾತಿ ಇನ್ನು ಚಪಾತಿ ಮಂತಿತ್ತೇರು ಹಂಚ ಎಂಕ್ಲೆಗಿತ್ತ ವೆಜ್ ಎಣ್ಣೆ ಮಾಲೆ ಪಾರ್ದೇರು ಹಂಚ ಅದು ಎಂಕ್ಲೆಗಿತ್ತೆ ನನ್ನ ವೆಜ್ ನನ್ನ ಸಂಕ್ರಾಂತಿ ಮುಗಿನೇಟ ಸಂಕ್ರಾಂತಿ ಮುಗಿದು ಮಲೆರ್ದು ಭತ್ತದ ಪ್ರಸಾದ ಪುರ ಮುಗಿನೇಟ ಎಂಕ್ಲೆಗೆ ವೆಜ್ಜೆ ಅಂಚ ಇತ್ತ ಪೇಂಟೆಗೆ ಪೋಯಾರು ನಾಡ ಕಜಿಪುಗ್ ಮತ್ತು ದಾಲೇಜಿಗೆ ಅಂಚ ಕೊನೆಯರೆ ಪೋಯಾರುಂಡು ಅಮ್ಮ ಇತ್ತೆ ಅಂಗಡಿಗೆ ಪೋದು ಬತ್ತೀನಿ ಕನಕ ಕೊನದು ಬತ್ತೀನಿ ಎಂಕ್ಲೆಗೆ ಕನಕ ಮತ್ತು ಅಂಗಡಿ ಇರ್ದೆ ಅವಡು ಮುಲ್ಪ ಗುಡ್ಡೆ ಅಂಚ ಮತ್ತು ಇಜ್ಜಿ ಗುಡ್ಡೆಗೆ ಪೋಲಿ ಅಲ್ಪ ಮಿತ್ತು ಅಂಚಿ ಗುಡ್ಡೆಗೆ ಪೋಲಿ ಆಡೆ ಮತ್ತು ಎಂಕ್ಲು ಪೋಪುಜ ಅಲ್ಪ ಆತು ಜಾಗೆ ಮತ್ತು ಎಂಕ್ಲೆಗೆ ಸರಿ ಆಪುಜ ಅಂಚಿ ಪೋಯಾರೆ ಅಂಚ ಅದು ಅಂಗಡಿ ಇರ್ದೆ ಕನಕ ಎಂಕ್ಲೆಗೆ ಅಮ್ಮ ಕೊನತೀನಿ ಹತ್ರ ಇತ್ತು ತೋರ್ಸ್ಪ ಜಾಲ್ಡ್ ಪಾರ್ದೇರು ತೋಲಿ ಗೈಸದು ಅಂಗಡಿ ಇರ್ದು ಕೊನತೀನಿ ಕನಕ ಎಂಕ್ಲೆ ಪುರ ಅಂಗಡಿ ಇರ್ದೆ ಅವಡು ತಾರೈ ಕನಕ ಪುರ ಹಳ್ಳಿಡಿತ್ತು ರೆಡ್ಡೆ ಐಕ್ ಮತ್ತು ದಾಲ ಒಂಜಿ ಪ್ರಾಬ್ಲಮ್ ಇಪ್ಪುಜಿ ಏರೆಗ್ ನೂದಾತಿ ಜಿರೆಗ್ ಈರಿ ಹಂಗತೆ ಇರಿ ಜವಂದಿ ಆತ ನೂದು ವರ್ಷ ಓಡೆ ಆಪುನಿ ಎನ್ಪಾವು ಎಂಕ ಗೊತ್ತು ಜನ ಅಂದಾಜಿಗೆ ಬನ್ನಿ ನಾನೇ ಮಲ್ಪೆರ ಉಳ್ಳದಾಲ ಮಲ್ಪಿಜನು ನಾನು ಉಂಡ ಮಧ್ಯಾಹ್ನಕ್ಕೆ ಉಂಡದಿಕ್ಕೆ ಬೆಲೆ ಇಜ್ಜಿ ನೀ ರಜೆ ರಾಜಮೇಲೆ ಕಜ್ಬಿದಾದ ಅಂತೇಳಿ ಕಜ್ಜಿಪ್ಪುಗು ಕೊನ ಓಡಾತ್ರಿ ಇತ್ತ ಪೋಯಾರುಂಡು ಪೇಂಟೆಗೆ ಯಾ ಬರ್ಪಿಚ್ಚಿಂಗ್ ಬಚ್ಚು ಪಾಪ ತೆಲಿಪಿಲೆ ನಾನೇ ಜರಿ ಪೋಡು ಮೇಲೆ ಹೋಗ್ತೀನಿ ಮೂಲಂಜಿ పిల్లలంజి సోకాపుండు పిల్లలే కిలి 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 ఆపు జాని మరి ఆ పొన్న నంజి పాత కిలి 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 ఆపు జీ ಸ್ಟ್ರೈಟಿಂಗ್ ಆಯ್ತಾ ಸಾರೆ ಹಬ್ಬ ಆತು ಸಾರೆ ನಾನೆಲ್ಲ ತಾರೆ ಉಂಟುಂಡ ಅರ್ಧವು ಏನೋ ಲೆಂದೇರಾದ பொய்யோ ಅರ್ಧವು ಫೋನ ಕಣ್ಣು ಉಂಟು ಪಿಚ್ಚೇನು ಮರೆತು ಕಟ್ಟುಂಡು ತಾರೆ ಎತ್ತಿನಪ್ಪ ಗೈಸ್ ಅಮ್ಮ ಬೇಲೆಗೆ ಅಮ್ಮ ಪೇಂಟೆಗೆ ಪೋಯಿರು ಯಾನ್ ಪೋಯಿಜಿ ಇಂಕ್ ಬಚ್ಚಿನ್
ನಾನು ಅಜ್ಜಿನೊಟ್ಟಿಗೆ ಪಾತಿರು ಅನ್ಕೊಳ್ದೆ. ನಿನ್ನ ನೀ ಗಂಟ ಅದು ಬೋನೆ ಲೈಟ್ ಹಾಕೊಂಡ ಲೈಟ್ ದೆತ್ತೆ ಎನ್ನ ಮದಿಮೆಗೆ ಬರ್ಪುಜಾರೀರು ಎಂದಬ್ಬ ಮದಿಮೆಗೆ ಬರ್ಪುಜಾರಾ ಬೋನೆ ಯಾಲ ತಂದಾರ್ಪೇರೇನು ರಿಕ್ಷಾ ಅಂತ ಒಂದು ಎಗ್ಗು ತೀರುಡಬ್ಬ ಎನ್ನ ಮದಿಮೆಗೆ ದಾದ ಕೊರ್ಪಾರಿ ಗಿಫ್ಟ್ ದಾಯ್ದೊಂದು ಮನೆ ಗಿಫ್ಟ್ ಎಂಕ ಗಿಫ್ಟ್ ಬೋಡು ಗಿಫ್ಟ್ ಬೋರ್ಡ್ ಎಂಕ್ ದಾದ ಕೊರ್ಪಾರು ದಾಯ್ದೊಂದು ಮನೆ ಚಾಕು ಹತ್ತೆ ಹೋಗ್ಬಿಡತ್ತು ಎಂಕ್ ದಾಲ ಬರ್ಚೀಲ್ ಬಾಲೆ ಯಾವು ಅವೇ ಬರ್ಬೇಕಮ್ಮನ್ ಪಂದೆ ಎಂಚಿನಪ್ಪೆ ತೆಲಿಪುಂದೆ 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 ಬಾರಿ ಖುಷಿ ಎಂಚೊಲ್ಲೇರು ಎಂಚೊಲ್ಲೇರು ಎನ್ನ ಕಂಡನಿ ಎಂಜ ಎನ್ನ ಕಂಡನಿ ಎಂಚೊಲ್ಲೇರು ಅಮ್ಮೆ ಜಾವನಿ ಓಂಡು